मोलो ಒಂಜಿ ಮೇರೆ ಕುಲ್ಲರ ಪೀಠ ಮಂದೊಂದು ಪುಲೆ ಫೋಟೋ ఉండతావు యబ్బో వైట్ మోడాను అయితే ತರಿಸಿಟ್ಟು ಕಟ್ಟಂಡ 500 ರೂಪಾಯಿ ದಪ್ಪೇರ ಒಂದ್ಸರ ಬಂದು ಒಂದು ಒಂಚಿನ ಮಾರೊಂದು ಜಾತ್ರೆನೆ ಮುಲ್ಪ ಈಗ ನಾ ಬಿಟ್ಟು ಖುಷಿ ಆತಂಡು ಎಂಗ ಫುಲ್ಲು ಈ ಸೈಡ್ ಪಕ್ಕಡೆ ಬತ್ತು ಹೋಗ್ತೀನಿ ಎಂಗ ಕುದುರೆಡು ಬರ ಕುಲ್ದ ಕೂಡ ಅಪ್ಪು ಹಾಯ್ ಮಾತಿರಿಗ್ಲ ನಮಸ್ಕಾರ ಎಂಕುಲು ಇನ್ನೊಂದತೆ ಪನಂಬೂರು ಬೀಚುಡುಲ್ಲ ಸೊ ಎನ್ನ ಮಗಳಿಗೆ ಬೀಚಿಗೆ போய் ಬಂದಿದ್ದು ಒಂಚೂರು ಬನ್ನಾಗ ಲೇಟ್ ಆನ್ ಮಾತ್ರ ಅಂಚ ಸನ್ಸೆಟ್ ನಾನು ಆವಡು ಆಡಿ ಸನ್ಸೆಟ್ ಅಂಚ ಬೀಚ್ ಬೈದ ವಾ ಜನ ಪಂಡ ತುಲೆ ಜನ ಫುಲ್ಲು ಜನ ಎಷ್ಟು ಜನ ಬರ್ತಿರ್ತಾರೆ ಟೂರಿಸ್ಟ್ನ ಫುಲ್ ಜಾಸ್ತಿ ಆಗ್ತದೆ ಬೀಚ್ ಇಡು ಕೊಬ್ಬರಿ ದಾದ ಪತ್ತೊಂಬೈದು ತುಲೆ ದಾದ ಮಾತ ಕಂದ ತೊಟ್ಟಿರ್ಬಿಡು ಪಾಡೊಂದು ಬೈದ ಸ್ಮೈಲ್ ಸ್ಮೈಲ್ ಬುಬ್ಳು ಏ ರಟ್ಟುಂಡಿ ರಟ್ಟುಂಡು ಕಣ್ಣು ಬ್ರಂಚ ದಕ್ಕೊಚ್ಚು ಸ್ವಲ್ಪ ಮೇರ್ಲ ಜೋಕುಲ್ಲಕ ಕೊಗೊಂಡಿಲ್ಲಿ ಬೀಚಿಡೊಂಜಿ ವಾ ನಮ್ಮದ ಜನ ಮಾರ ಇಂಚಿನ ಜನ ಸಾಗರ ತುಳು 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 ಏನಾಯ್ತು ಕೂಡ ಪ್ಯಾರಾಶೂಟ್ ಇಡು ಪ್ಯಾರಾಶೂಟ್ ಏಟು ಇದು 1 ಲಕ್ಷ 1 ಲಕ್ಷ ಇಂಚಿನಯ ಅಲ್ಪ ವೀಡಿಯೋ ಚೋನಿ ಅಲ್ತಲ್ಲ ಕಾಂಡೆಗೆ ಚಾಕ ತಿಂದ ಇಡ್ಲಿ ಕೇಕ್ ಕೇಕ್ ಹ್ಯಾಪಿ ಬರ್ತ್ಡೇ ಟು ಯು ಮಿದ್ದೀನಲ್ಲ ಬಿಟ್ಟೆ ಬಾರಿ ಖುಷಿ ಏ ನಿಖಿಲ್ ದಾದ ಮನ್ ರಟ್ಟು ಕೊಯ್ಯೆ ನಾನು ಆಟಕ್ಕೆ ಬಟ್ಲೆ ವೆರಿ ಗುಡ್ ಮೌಲ್ಯನ ಗುಡ್ಡೆ ಒಂದೊಂದು ಗುಡ್ಡೆ ಇದೈತೆ ಮಿತ್ತು ಲಾಗೆರೆಗಳಿಗೆ ಯಬ್ಬ ಎಂಚಿನ ಚೋನಿ ಮೊನ್ನ ನಾನೆಲ್ಲ ಮುಗಿದಿದ್ದೀನಿ ಚಿಕನೇ ಚಪಾತಿ ಚಪಾತಿ ನೀರು ಜಪ್ಪರೆ ಬಲ್ಲಿ ಪಂತೆ ಸುರುಕೆ ಮೌಲ್ಯಡ ಅಂಚ ಅದು ನಮ್ಮ ಈ ಜಪ್ಪು ತೂಕ ಜತ್ರ ನೆಕ್ಸ್ಟ್ ಟೈಮ್ ನಾನು ಲೆತೊಂಡೆ ಬರ್ತೀವಿ ಅಮ್ಮೇರ್ಲೆ ತಂದು ಬರ್ತೀವಿ ಅಮ್ಮೇರ್ಲೆ ತಂದು ಬರ್ತೀವಿ ಅಂದು ಅರೆ ಇವತ್ತಿನೇ ಕಷ್ಟ ಗ್ರೌಂಡ್ 6 ಹಾಕುನೆ ಮೂಲು ಪೊಯ್ಯಡ ಗ್ರೌಂಡ್ 6 ಹಾಕುನಾಗದ್ದು ಗ್ರೌಂಡ್ ಪಕ್ಕಡೆ ಬದ ಔಟ್ ಅಬ್ಬಿಂದ ಬಂದ್ರೆ ಇದ್ದೀರು ಪಪ್ಪ ಹೆಲ್ಪ್ ಮಾಡ್ತಲೆ 64 ಎನ್ಎನ್ ನಂಬರ್ ಬರ ಹಾಕು
ಏನು ಮೈಚಾವೆ ತಾದೆಪ್ಪವು ಐಸ್ ಕ್ರೀಮ್ ಅಲ್ಲಿ ಒಂಜಿ ದುಂಬುದ ಒಂಜಿ ಐಸ್ ಕ್ರೀಮ್ ನೆನಪಾಪುಂಡು ಸೈಕಲ್ ಮಾರೊಂದುಲ್ಲೇರು ಯಾನು ದೊತೊನುಗ ಪಂತೀನಿ ಮೇರ್ ನೆರ್ಪಿನ ಬೊಚ್ಚಿ ಬಂದು ದೊತಂಗ ನೀನು ಬೇರೆಗೆ ನೆನಪುಂಡ ಮಮ್ಮಿ ಜಾರಿ ಉಂಟು ಬಾರಿಕ್ ಮಾಡಿ ಚೆನ್ನಾಗಿ ನಂಗೆ ಅವಸ್ಥೆದಾದ ತೂಲೆ ಮಾಡಿ ಯಾವ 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 ಪಪ್ಪಾಯ ಹೋಯ್ ಅಲ್ಲ ಯಾವ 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 ಪಪ್ಪ ಮಂತುಲ ಮುಲ್ಲ ತರೇಟ್ ಪುರ ಕೊಯ್ಯ ಫುಲ್ ತರೇಟ್ ಬಾನು ಮೇರೆ ಕುಲ್ಲರ ಪೀಠ ಮಂದು ಮೇರೆ ಕುಲ್ಲರ ದುಲೆ ರೆಡಿ ಮಂದೊಂದುಲ್ಲೆ ಸಿಂಹಾಸನ ಸಿಂಹಾಸನ ರೆಡಿ ಆಗುಂಡು ಅಲ್ಲೇ ಸನ್ಸೆಟ್ ಇತ್ತಾದ್ನಲ್ಲ ತುಲಲ್ಪಲ ಸನ್ಸೆಟ್ ಬೇಗ ಈಗ ಜೋಗಲ್ಲ ಮಾತಿರಲ್ಲ ತೋಗೊಂಡುಲ್ಲೇ ಓಯ್ ಇದೇನು ಮಾತಿರಲ್ಲ ತೋಗೊಂಡುಲ್ಲಿ ಇದ್ದ ನವತರ ಅಲ್ಲ ಹೊರಗ್ಲಿಕ್ಕೆ ಜರಿಂಡು ಈ ಕೈ ಕುಡ್ಕೊಚ್ಚಿ ಕರೆಕ್ಟ್ ಕರ್ಕ ಮೊಲೆಗೊಂದು ಕುಚಿ ಕುಚಿ ಆ ಕುಚಿ ಬಾಲಕಾರ ಅಂತೆ ಉಂಟ ಅವ್ರಿಗೆ ಮಮ್ಮಿ ಹುಡುಗ ಆಡ್ದತ್ತ ಕುಚಿ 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 ಮುಖನೊಂದು ಇಂಚಿನ ಒಂಜಿ ಅವಸ್ಥೆ ಬಚ್ಚುಲ್ಲ ಇಜ್ಜಂದು ಮಾರೆ ಕಡ್ಪುರು ಮಂದಿರು ಗೋರಿಯರೆ ಸನ್ಸೆಟ್ ಅವನೊಂದು ಲೈಟ್ ಅಲ್ಪ outside. Wah, papa. ಈಗ ನನಗೆ ಏನು ತಪ್ಪುಂಟು Orchi, mummy. ಅದೇ Muy pakatile. ಮೋಲು ಒಂಜಿ ಹೂಕೋಟೆ ಅಂದು ಭದ್ರಕೋಟೆ ಪ್ರಶಸ್ತಿ ಕೊರ್ಪುನಗಳು ಪ್ರಶಸ್ತಿ ಕೊರಲು ಅವು ಇಂಚ ನಾವು ಸರಿ ಇಂಚ ಬರೋದು ದಾಲ ಅಲ್ಲ ಗೊತ್ತು ನಾನು ಅವು ಬರ್ಚಿ ಪೋಪಿಂಟು ಅಲ್ಲಿ ಆಲೆ ಪೋಪಿನ ಒಂದು ಓಡಿ ಬಬಲ್ ತೂಕ ಅಲ್ಲ ಪೋಪಿನ ಸೀದ ಉಂಟ್ಲು ಕೂಲೆಗೆ ಸೀದ ನೀರು ಜತ್ತರೋದು ನಿತ್ಯಕ್ಕೆ ಬರ್ರೆ ಮನಸ್ಸಿಜ್ಜಿ ಏ ಬುಡ್ಸಿ
ಪಿದಾಡಿಯಾ ಬರ್ತಾ ಬರೋಂದುಂಡು ಅಂತೆ ಪನಿ ಪನಿ ಕುದುರೆ ತೂಲೆ ಒಂದು ನಮಗೆ ಕುದುರೆ ತೂಲೆ ಪನಂಬೂರು ಬೀಚದ ಕುದುರೆ ಬೇಡಪ್ಪ ಕುದುರೆಗೆ ಕೊಡಿ ಕುದುರೆಗೆ ಓ ಎಂಟಿನ ಸ್ಪೀಡ್ ಹೋಗ್ತಾನೆ ನಮ್ಮ ಪಿದಾಡ್ನಿ ಪಿದ ಪೋಪಿನಿ ಆಂಡ್ 1 ಗಂಟೆ ಕುಳಿಯನಂದದ ಬಕ ಇತ್ತು 1 ಗಂಟೆ ಇತ್ತ ಮುಗಲ್ ಬಾರ್ದು ಮಲ್ಲ 5 ಜನ ಅಂತ ಕುಲ್ದೊಲಿ ಮತ್ತೆ ಬರ್ಕೊಂಡು ಮಾತ್ರ ಬರ್ಸ ನಮ್ಮ ಬೇಗ ಬರೋದು ಅಂದದ ದೊಂಬು ಕುಲ್ಲರ ಪೂಜಿ ದೊಂಬು ಬರ ಮಲ್ಲ ಮುಗಲ್ ಮಾರೆ ಬರ್ಸ ಬರ್ರ ಚೂನಿನ ಬ್ಯಾಗ್ ಕತ್ತು ಚೂನಿ ಅಲ್ಲ ಮೂಲೇಲು ಸೊ ಮಾತೆರ್ಲ ಬಲ್ತೊಂದುಲ್ಲಿರು ಹೊರ ಪೋಯಿ ಬಂದು ದೆತ್ತನಾ ಆಮೇಲೆ ಗ್ರೂಪ್ ದಾದ ಬರ್ಸ ಎಂಗುಲು ಆಜರ ಗಂಟೆ ಆತಿಜು ಮಾರೆ ಕತ್ತಲೆ ಬಾರ್ದು ಬರ್ಸ ಜೋರು ಬರ್ಸ ಮೌಲ್ಯನ ಮೂಡ ಪದ್ದು ಜನರಲ್ಲಿ ಎಂಕುಲು ಪಿಜಾರ್ತಿದ್ದ ಪೊಯ್ ಪೊಯ್ ಅಂದು ಅಡ ಬರ್ಸ ಬದ್ದು ಬಲ್ತ ಒಂದು ಬದ್ದು ಗಾಡಿ ಕುಲ್ದ ಓಕೆ ನೆಕ್ಸ್ಟ್ ನಮ್ಮ ಬತ್ತಿನಿ ಐಸ್ ಕ್ರೀಮ್ ತಿನ್ನಿಯರೆ ಬಂದು ಪೋಲಾರ್ ಬೇರೆಗೆ ಸೊ ಮೌಲ್ಯನ ಹಠ ಈ ಕಡೆ ಸ್ಟಾರ್ಟ್ ಆತನ ಬೀಚಿಡೆ ಪೊಪ್ಪ ಐಸ್ ಕ್ರೀಮ್ ತೆತ್ಕೊರ್ಲೆ ಪೊಪ್ಪ ಐಸ್ ಕ್ರೀಮ್ ತೆತ್ಕೊರ್ಲೆ ಪಂದು ಹಂಚ ಆಲ್ ಐಸ್ ಕ್ರೀಮ್ ತೆತ್ಕೊರ್ಲೆ ಪಂಡ ಎಂಕಲ ಒಂಜಿ ತಿನ್ನೊಲಿ ದಯಪಂಡ ಎನ್ನಲ ಐಸ್ ಕ್ರೀಮ್ ಫೇವ್ರೇಟ್ ಸೊ ಅಂಚದು ಐಸ್ ಕ್ರೀಮ್ ಎನ್ನು ಜೂ ಅಂದೆ ಪನೊಲಿ ಮೌಲ್ಯಗ ಇಷ್ಟ ಸೊ ಅಂಚದು ಮೂಲು ಒಂಜಿ ಐಸ್ ಕ್ರೀಮ್ ಆರ್ಡ್ರ್ ಒಂದಿಲ್ಲ ಒಂಜಿ ಟೇಸ್ಟ್ ಮನ್ಪಲೆ ಪಂಡಿರೊಂದು ಫಸ್ಟ್ ಟೈಮ್ಗೆ ಲಾಂಚ್ ಆಪಿನಿ ಐಸ್ ಕ್ರೀಮ್ ಸೊ ನೆತ್ತ ಪುದರ್ ಎಂಕ ಮರತ್ ಪೋಣ್ ಅಂಚದು ಅವೆಲ್ಲ ಒಂಜಿ ಆರ್ಡ್ರ್ ಮಂತ ಬಕ ಸಪ್ರೇಟ್ ಕೂಡ ಬೇತೆಲ್ಲ ಎಂಗ್ಲು ಆರ್ಡ್ರ್ ಮಂದ ಸೊ ಮುಲ್ಪ ಬಾರಿ ಎಡ್ಡೆ ಐಸ್ ಕ್ರೀಮ್ ಟೇಸ್ಟ್ ಅಂತೂ ಎಡ್ಡಂಡು ಸೊ ನೆಕ್ಸ್ಟ್ ಟೈಮ್ ನಿಕುಲ ಪೋಣ ಸ್ವಲ್ಪ ಟ್ರೈ ಮನ್ಪಲೆ ಅವೆ ಸೊ ಅವೆನ್ ತಿಂದದ ನಾನು ಎಂಕುಲು ಪಿದಾಡಿಯ ಬಟ್ ಆ ಮೌಲ್ಯ ಐಸ್ ಕ್ರೀಮ್ ತಿನ್ಪುನ ಒಂಜಿ ಪ್ಲೇಟ್ ಒಂದು ತೋರ್ಸ್ಪವೆ ತುಲೆ ದಾಲ ಇಜ್ಜಿ ಮಾರೆ ಸೊ ಪನಂಬೂರು ಬೀಚ್ ಮಸ್ತ್ ಬರ್ಸ ಇತ್ತಂಡು ಬನ್ನಾಗ ಬಟ್ ಮಿಡ್ಲುಡು ಬರ್ಸನೇ ಇತ್ತಜಿ ಇಂಚಿ ಸೈಡ್ ಬನ್ನಾಗ ಕೂಲೂರು ಕೊಟ್ಟಾರ ಅಲ್ಪರ್ದು ಬನ್ನ ಬರ್ಸನೇ ಇತ್ತಜಿ ಬಟ್ ಇತ್ತೆ ಅನ್ನಾಗ ಜೋರು ಬರ್ಸ ಬರ್ತನ್ ಪಿದಾಡ್ರೆ ಅನ್ನಾಗ ಸೊ ಇನ್ನಿತ ವ್ಲಾಗ್ ಈತೆ ಈ ವಿಡಿಯೋಸ್ ಲೈಕ್ ಮಾಡ್ಲಿ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುವೆ ಬಾಯ್